ಶಬರಿಮಲೆಕ್ ಪೊಂಜೋನಕ್ಲು ಪೋಪುನೇಕ್ ಇರೋದ ತೋಜಾದ ಒಡಿಪು ಜಿಲ್ಲೆ ಕಾಪುಡು ಅಯ್ಯಪ್ಪ ಸ್ವಾಮಿ ಜಪಯಾತ್ರೆ ನಡಪಾಯರು. ಕಾಪು ಪೊಸ ಮಾರಿಗುಡಿಟ್ ಇಸೇಸ ಪ್ರಾರ್ಥನೆ ನಡಪಾದ ಯಾತ್ರೆಗೆ ಚಾಲನೆ ಕೊರಿಯರು. ಕಾಪು ಪೊಸ ಮಾರಿಗುಡಿಟ್ ಇಸೇಸ ಪ್ರಾರ್ಥನೆ ನಡಪಾದ ಅಯ್ಯಪ್ಪ ಸ್ವಾಮಿ ಜಪಯಾತ್ರೆಗೆ ಚಾಲನೆ ಕೊರಿಯರು. ಈ ಪೊರ್ತುಡು ಉದ್ಯಮಿ ಗುರ್ಮೆ ಸುರೇಶ್ ಶೆಟ್ಟಿ ಪಾತಿಡ್ದು ಕೇರಳದ ಪಿನರಾಯಿ ವಿಜಯನ್ ಸರ್ಕಾರ ಸೀದಾ ಸುಪ್ರೀಂ ಕೋರ್ಟ್ ಆದೇಶ ಪಾಲನೆಗೆ ತುರ್ತು ಕ್ರಮದ ತೊನ್ನೇಕ್ ಇರೋದ ತೋಜಾಯರಿಗಾದ ಈ ಯಾತ್ರೆ ನಡಪಾದನಂದು ಪಂಡಿರು. ಕಾಪು ಪೇಂಟೆಡ್ ನಡೆತಿನ ಅಯ್ಯಪ್ಪ ನಾಮ ಜಪಯಾತ್ರೆಡ್ ಲಾಲಾಜಿ ಮೆಂಡನ್, ಯೋಗೀಶ್ ಶೆಟ್ಟಿ, ಕವಿತಾ ಸನಿಲ್ ಪಾಲ್ಗೊಂಡಿರು. ವಾಲ್ಮೀಕಿ ಕವನ, ರಾಮನಡೀತ ನೆಲ, ಭೀಮ ನುಸುರಿದ ಗಾಳಿ, ವ್ಯೋಮದಿ ಭಗೀರಥಂ ತನ್ನ ಸುರತಟಿನಿ, ಸೋಮನ ಪೆತ್ತಕರ ಇಂಥ ಹಿರಿಮೆಗಳುಳ್ಳುವಂತ ನಾಡು, ಅದಕ್ಕೆ ಪೂರಕವಾಗಿ ನಮ್ಮನ್ನು ಕೈ ಹಿಡಿದು ಮುನ್ನಡೆಸುವಂತ ಈ ನಾಡಿನ ಸಂತ ಶ್ರೇಷ್ಠರು, ಶರಣ ಶ್ರೇಷ್ಠರು, ವಚನ ಶ್ರೇಷ್ಠರು, ವೈದಿಕ ಶ್ರೇಷ್ಠರ ಸ್ನೇಹಿತರು. ನಿಮ್ಗೆ ಗೊತ್ತಿರಬೇಕು, ಖಂಡಿತವಾಗಿಯೂ ಬಹಳಷ್ಟು ವಿಮರ್ಶೆಗೆ, ವಿವೇಚನೆಗೆ ಈ ಧರ್ಮ ಒಳಗಾಗಿದೆ ಸ್ನೇಹಿತರೆ.